ಚೂರು ಮಲ್ಲ ಉಂಟು ಒಂದು ವನ ಗೊತ್ತಾಪುಂಡು ಇವು ತಬ್ಬುರ್ತುಲೆನ ಕೈಟ್ ಪರ ತೊಂಬತ್ತೀನಿ ಬದಂದ ತೈ ಬಾರಿ ಸ್ಲೋ ಆದ್ ಮಲ್ಲ ಒಂದುಂಡು ನಾನು ಪಾಡ್ನಾಗ ಲೇಟ್ ಆಣ ಒಂದು ಗೊಬ್ಬರ ಪುರ ಯಾನುಂಡತಿ ಒಂದು ಮೀಸಿ ಮೀಟರ್ ಲತ್ತಂಡೆ ಏತು ಉದ್ದೊಂಡ ಅಂದಂಚು ಮೀಟರ್ ಲತ್ತು ತೋಜಾವೆ ಹಾಯ್ ಮತ್ತೆ ರಿಗ್ಲಾ ಗುಡ್ ಮಾರ್ನಿಂಗ್ ಬಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ನಾನು ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ ಚೊಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಆತದ್ದು ಸಪೋರ್ಟ್ಲ ಮಲ್ಪಲೆ ಯಾನಿ ನೀಯನ್ನ ತರಕಾರಿ ಗಿಡೋಕ್ಲೆಗ್ ಪೂರ ದಾದ ಪಾಡ್ವೆ ಪಂದೆ ಅಂತ ತೋಜಾವೆ ನಿಕ್ಲೆಗ್ ಜಾಸ್ತಿ ಎಲ್ಲ ಸ್ಪೆಷಲ್ ಅತ್ತು ನಾರ್ಮಲ್ ಆತಿನ ಅಂಚಿತ್ತಿನ ನೆಲಕಡ್ಲೆದ ಪುಂಡಿನಿ ಅನ್ಕೋಡೆ ನನದ್ದಿದ್ದಿತ್ತೆ ಅವೇನು ಯಾನು ಗಿಡೋಕ್ಲೆಗ್ ಪಾಡ್ನು ಇಂಚ ಪಾಡ್ವೆ ಪಂದು ತೋಜಾವೆ ನಿಕ್ಲೆಗ್ ಒಂದು ನೆಲಕಡ್ಲೆದ ಪುಂಡಿಗೆ ನೀರು ಪಾಡ್ಗಿನ ನೆನಪಾಯಿನಿ ತುಲಿ ಒಂದು ನೆಲಕಡ್ಲೆದ ಪುಂಡಿ ಒಂಜಿ ದಿನ ದುಂಬು ನನೆತ್ತಿ ಓಡು ನೀರು ಪಾಡ್ದು ಅರ್ಧ ಕೆಜಿ ದಾತಿ ನೀ ನನೆತ್ತಿ ಕೆಲವು ಗಿಡಕ್ಕೆ ಪಾಡ್ಗ ಬಂದು ನೆಕ್ಸ್ಟ್ ಒಂತೆ ಗಿಡಕ್ಕೆ ಬುಕ್ಕವರ ಪಾಡ್ವೆ ಬಂದು ಒಂತೆನೆ ನನೆತ್ತು ದೀತೆ ತುಲೆ ಯಾನು ಪುಂಡಿ ನನೆತ್ತೀತೆ ಪಂಡದೆ ಕೋಡೆ ಅವು ಇತ್ತೆ ಲಾಯ್ಕ್ ಬಂದ ಉರ್ಗುದಿಲಕ ಉರ್ಗುದುಂಡು ಲಾಯ್ಕಡ್ ಬೊತುಲ್ದು ದಪ್ಪ ಆತಂತುಲಿ ದೆನ್ ಒಂತೆ ಬಸಲೆಗ್ ಬೊಕ ಬದನೆಗ್ ಪೂರ ಪಾಡ್ವೆನ್ ಯಾನು ತರಕಾರಿ ಪಾಡ್ನ ಉಂದೆ ಒಂದು ಅಂಬಿ ನೀರು ಬೊಕ ಪೊಡಿ ಗೊಬ್ಬರ ಪೂರ ಪಾಡ್ನು ಇದು ಒಂದು ಪುಂಡಿನಿ ಅನ್ನು ಒಂತೆ ಒಂತೆ ನೀರು ಮಲ್ಪುವೆ ಪೂರ ಗಿಡಕ್ಲೆಗ್ಲ ಪಾಡ್ರೆಗ ಪುನದಾಗ ನೀರು ಜಾಸ್ತಿ ಮಲ್ತೆಡ ಬಸಲೆಗ್ ಮೇನ್ ಪಾಡೋಡಿತ್ತು ನಿಂಗೆ ಬೊಕ ಬದನೆದ ಗಿಡಕ್ಕೂ ಬಸಲೆ ಫಸ್ಟ್ ಪಾಡೋನ್ಗ ಕೈಟ್ ಮಿಕ್ಸ್ ಮಲ್ತು ಪಾಡುವೆ ಬೊಕ ಗಿಡದ ಮುದಿಲ್ ಪೂರ ಪಜಿರು ಉಂಡವೆ ನಿತ್ತೆ ಗೆಪ್ಪೋಡು ಎಂಕ್ ಮುದಲ್ ಪಾಡೋಡು ಪೂರ ಗೆಪ್ಪೋಡು ಫಸ್ಟ್ ಪುಂಡಿ ಮೈತೊನ್ವೆ ಬೊಕ ಪೂರ ಪಜಿರು ಪರ್ತದು ನೆಕ್ಲೆ ಗಿಡಕ್ಲೆಗ್ ಮುದಲಿಗ್ ಪಾಡ್ನೆನ್ ತುಂಬ ನೆಕ್ ನೀರು ಪಾತುಡು ಪೊಡಿ ಗೊಬ್ಬರ ಪಾಡೋಡು ಅದ ಶೋಕಾಪುಂಡು ಎಕ್ ನೀರು ತುಂಬ ಆಡ ಅದ ಮುಟ್ಟ ಏನೊಂದೇನು ಬದನೆ ಗಿಡ ಪೂರ ಪಾಡ್ದೆ ಬದನೆದ ಗಿಡಕ್ಕುಲು ಆತು ಮಲ್ಲೆ ಆತುಜಿ ಪಂಡ ನೆಕ್ ಅಂಬಿ ನೀರು ಬೊಕ ಪುಂಡಿ ಮೈತುದು ಮಸ್ತ್ ದಿನ ಆಂಡ ಅಂಚಾದ್ ನೆಕ್ಲೆ ಮೈತೊನ್ವೆ ಬೊಕ ಪಿಜ್ಜಿನುಂಡು ಅವು ಕೊನ್ಪುನ ಬೊಕ ಪೊಡಿ ಗೊಬ್ಬರ ಪಾಡೋಡು ಆಪುಂಡು ಮುದಲ್ ಪೂರ ಪಾಡಿ ಒಂದೆನಿತ್ತೆ ಮುಟ್ಟ ಮಲ್ಪೊಡು ಪೊಡಿ ಗೊಬ್ಬರ ಪಾಡುದು ಕೋಡೆ ಎಕ್ಲೆಗ್ ಪೂರ ಪಾಡಿಯೆ ಪೊಡಿ ಗೊಬ್ಬರ ಪಾಡ್ದು ಮುದಲ್ ಪಾಡೋಡು ಕೋಡೆನ್ ತೆಕ್ಕರೆ ಕೊಯ್ತೆ ಇನ್ನು ಒಂಜಿ ಕೊಯ್ಪೆ ಇಜ್ಜಿನ ಗೊಬ್ಬರ ಪೂರ ಬೂರ್ನಾಗ ಹಾಲಾಪುಂಡು ಬುಲೆದನ್ ಸೈಜ್ ಮಾತ್ರ ಕಿನ್ನ ಅಲ್ಲಿ ಬದಂದ ಮುದೆಲುಲ ಪೂರ ಪಾಡಿಯೆ ಗೊಬ್ಬರ ಪಾಡಿಯೆ ನನ್ನ ಇಕ್ಕೊಂತ ನೀರು ಪಾತುದು ಬೊಕ್ಕ ಮುದಲ್ ಪಾಡುವೆ ಬೊಕ್ಕ ಲಾಸ್ಟ್ ತೋಜಾವೆ ಪೂರ ಇದು ತುಲೆ ನೆತ್ತ ಮುದಲಿಕ್ಲ ಪೂರ ಒಂಚೂರು ಗೊಬ್ಬರ ಪಾಡ್ದು ಮಲ್ತೆ ಒಂದು ಮೀಟರ್ ಲತ್ತಂಡ ಬನ್ಪತುಲೆವು ಇದು ಉದ್ದ ಉಂಡಂತ ಇದು ಜಸ್ಟ್ ಅವೊಂದು ಉಂಡಾತಿ ಒಂಜೊಂಜಿ ಒಂಜೊಂಜಿ ಮೂಲು ರಡ್ಡು ಚೂರು ಮಲ್ಲ ಉಂಡು ಒಂದು ವನ ಗೊತ್ತಾಪುಂಡು ಇವು ತಬ್ಬುರ್ತುಲೆನ ಕೈಟ್ ಪರ ತೊಂಬತ್ತೀನಿ ಇತ್ತು ಪೂ ಪೋಂದುಂಡು ತಬುರ ಅಂಡ ಬೇತೆ ಪುರಿಕುಲು ಜಾಸ್ತಿ ಬರ್ಪುಜ ಒಂಜೊಂಜಿ ಅವೊಂದು ಉಂಡಾತಿ ಇಂಚಿದ ಗಿಡ ಎಲ್ಲ ಸ್ಟಾರ್ಟ್ ಆತುಂಡು ಅವರೆಗೆ ಬದನೆಗ್ಲತ್ತಲೆ ಗೊಬ್ಬರ ಪಾಡ್ದು ಮುದಲ್ ಪಾಡಿ ಲೈಸರ್ದು ಬದಂದ ತೈ ಬಾರಿ ಸ್ಲೋ ಆದ್ ಮಲ್ಲ ಒಂದುಂಡು ನಾನು ಪಾಡ್ನಾಗ ಲೇಟ್ ಆಣ ಒಂದು ಗೊಬ್ಬರ ಪೂರ ಅಂಬಿ ನೀರು ಬೊಕ್ಕ ಪುಂಡಿ ಪೂರ ಪಾಡ್ನ ಮಸ್ತ್ ಲೇಟ್ ಆಣ ಅಂಚಾದ್ ಗೊತ್ತಿಜ್ಜಿ ತೂಕ ಅವು ಯಾನು ರಡ್ಡು ದಿನ ಬುಡ್ದು ಕೂಡ ಒಂದು ಬ್ಲಾಗ್ನೇ ಕಂಟಿನ್ಯೂ ಮಾಡ್ತೀನಿ ಫಸ್ಟ್ ನಿಗುಲು ತೂಯರ್ದೆ ಏನು ಮೀಟರ್ ಲತ್ತಂಡೆ ತೋಜದೆ ಎರಡು ದಿನ ದುಮ್ಮಲ್ದಿನ ವೀಡಿಯೋ ಅವು ಅಂತೆ ಕಿನ್ನಿತಿಂತೆ ಇನಿ ಅವೇ ಲತ್ತಂಡೆನ್ ಕೊಯ್ಕ ಬಂದು ಬೊಕ ಮಸ್ತ್ ಬುಲೆದ್ ಪೋಪುಂಡು ಕೊಯ್ಯರೆಂದು ಬತ್ತೀನಿ ನಾನು ಚಾ ಎಂಕುಂಡತಿ ಪ್ರೀತಿ ಗುಜ್ರಾನ್ ಪನ್ಪಿನಾರು ಬಂದಿತ್ತೆರ್ ಕಪ್ಪ ರೊಟ್ಟಿದ ರೆಸಿಪಿ ಪಾಡ್ಲೇನು ಕಪ್ಪ ರೊಟ್ಟಿದೇನು ಆಲ್ರೆಡಿ ರೆಸಿಪಿ ಪಾಡ್ದೆ ಆಂಡ್ ನಾನು ಇನ್ನಿ ಚಾಕ್ ಕಪ್ಪ ರೊಟ್ಟಿ ಮಲ್ದಿತ್ತೆ ಅವ್ರು ಕಮೆಂಟ್ ಮಲ್ತಿರು ಬಂದು ಒಂಚೂರು ವೀಡಿಯೋ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಪ್ರೀತಿ ಗುಜ್ರಾ ನೀರು ವೀಡಿಯೋ ತೂಯರಿಂದ ಅಂಡ ಕಮೆಂಟ್ ಪನ್ಲೆ
ಸಿಂಪಲ್ ಅದೇನು ಮಲ್ಪುನಾಂಡ ಕಪ್ಪರೊಟ್ಟಿ ಶೋಕ್ ಹಾಕ್ಕೊಂಡು ಎಂಚ ಮಲ್ದೆ ಬಂತೂಲೆ ಅಂಚನೆ ಇತ್ತೇನು ಲತ್ತಂಡೆ ಕೊಯ್ದು ತೋಜಾವೆ ಕೆಲವರು ಲತ್ತನೆ ಪನ್ಪೆರ್ ಎಂಕುಲಿಂಚಿ ಲತ್ತಂಡೆ ಪನ್ಪಿನಿ ಮೀಟರ್ ಲತ್ತಂಡೆ ಮನ ಸುಮಾರು ಉದ್ದೆ ಇಪ್ಪುಂಡು ತೋಜಾವೆ ಎಂಚ ಆತನಂದಿತ್ತೆ ತೂಲೆ ಮೀಟರ್ ಲತ್ತಂಡೆ ಪಂಡ ಏತ್ ಉದ್ದ ಉಂಡು ಅಂತ ತೋಜಾವೆ ಒಂಜಿ ಮೀಟರ್ ಇಜ್ಜಿ ಮಾತ್ರ ಒಂದು ಅರ್ಧ ಮೀಟರ್ ಅಂತೂ ಜಾಸ್ತಿ ಉಂಡು ತುಳು ಏತ್ ಉದ್ದ ಉಂಡು ಅಂತ ರೆಡ್ ಮೂಲುಂಡು ಮರಣಿ ಅನ್ನು ತೋಜಾದೈತೆ ಅದಕ್ಕೆ ಇನ್ನೆತ್ತೇನೆ ಏತ್ ಉದ್ದ ಉಂಡು ತುಳು ಅರ್ಧ ಮೀಟರ್ ಜಾಸ್ತಿ ಉಂಡು ನೆಕ್ ಮೀಟರ್ ಲತ್ತಂಡೆ ಮಿನ್ನ ಬಾಯಿದಾಯಿ ಕಟ್ಟುಂಡು ಗೊತ್ತಿಜ್ಜಿ ಒಂಚಿನ ಉಂಡತೆ ಒಂಜಿ ಎಡ್ಮ ಲತ್ತಂಡೆ ಇತ್ತಂಡೆ ಯಾವು ಎಡ್ಮ ಲತ್ತಂಡೆ ಇತ್ತಂಡೆ ಒಂಜಿ ಕೈ ಪಾಪುಂಡು ದಿಂಬುಂಡು ಬಾರಿ ಜೋಡು ಸುಮಾರ ಲತ್ತಂಡೆ ಆವೊಂದುಂಡಲೆ ಮೂಲು ಉಂಡು ತುಳು ಒಂದು ಕಿಂಜ ಸೈಜ್ ನಾನು ಒಂಜಿ 4 ದಿನ ಆಕನೆ ಒಂದು ಕೈಪು ಪೂರ ರೆಡಿ ಆಪುಂಡು ಎಂಕಲೆಗ್ ರಡ್ಡ್ ಮೂಜಿ ಜನ ಇತ್ತಿನಕಲೆ ಇಂಚಿನ ಎಡಮ ಲತ್ತಂಡೆ ಇತ್ತನ ಒಂಜಿ ಕೈಪ್ ಆಪುಂಡು ಒಂದು ಒರಾನೆ ಆಪುಂಡು ಮಸ್ತ್ ಆಪುಂಡು ಬೊಕ ಬೇಗ ಮಾತ್ರ ಆಗಪುನು ಬೇಗ ಖಾಲಿ ಆಪುಂಡು ಬೇತೆ ಲತ್ತಂಡದ ಲೆಕ್ಕ ಇನಿದಾಯೆಗ್ ಬಾಯಿ ಕಟ್ಟುನ ಎಂಗ್ ಗೊತ್ತಿಜ್ಜಿ ಬೇತೆ ಲತ್ತಂಡದ ಲೆಕ್ಕ ಮಸ್ತ್ ಆಪುಜಿ ಒಂತೆಂತೆ ಒರಾನೆ ಆಪುಂಡು ಇಂಚಿನ ಪಾತೆರ್ನ ಒಂತೆಂತೆ ಆಪಿನತ್ತು ಒರಾನೆ ಮಸ್ತ್ ಆಪಿನಿ ಕೊಯ್ಯೆ ಲತ್ತಂಡೆ ಉಂಡು ಈತೆ ವಿಷಯ ಇತ್ತಿನ ನಿಕ್ಲೆಗ್ ಕೊಯ್ಯನಗ ತೋಜಾಗಂದು ನನ್ನ ನೆಕ್ಸ್ಟ್ ವರ ಕೊಯ್ಯನಗ ಅಲ್ಲಿ ಈಗಿಟೋಡು ಪೂರ ಉಂಡು ಇತ್ತೆ ಒಂದು ಉಂಡಾತೆ ಒಂದು ವರ ಆಪುಂಡು ವರಾನೆ ಆಪುಂಡು ಅವು ಅದ ತಿಕ್ಕೊಂಡು ಏನು ತೋಜಾವೆ ಏತ್ ಲತ್ತಂಡೆ ಆಪುಂಡು ಅಂದ್ ಯಾನ್ ಉಂಡಾತೆ ಒಂದು ಮೀಟರ್ ಲತ್ತಂಡೆ ಏತ್ ಉದ್ದ ಉಂಡು ಅಂದಂಚಿ ಮೀಟರ್ ಲತ್ತು ತೋಜಾವೆ ಅವು ಇಲ್ಲ ಪೋಯಿ ಅದಾಗ ಏತ್ ಉದ್ದ ಉಂಡು ಒಂದು ತೋಜಾವೆ ಬೊಕ್ಕ ನಮ್ಮ ನಾರ್ಮಲ್ ಕಿಂಜ ಲತ್ತಂಡೆ ಇಪ್ಪುಂಡು ಅತ್ತುಲೆ ಅಂಚನೆ ಟೇಸ್ಟ್ ಒಂದು ಟೇಸ್ಟ್ಲ ಲಾಯ್ಕ್ ಇಪ್ಪುಂಡು ಕಾಯಿ ಮುಂಚಿ ಪಾಡ್ದ್ ಮಲ್ಪೊಡು ನೆಕ್ ಕೆಂಪು ಮುಂಚಿದ ಪುಡಿ ಪಾಡ್ನ ಎಂಕ್ ಇಷ್ಟ ಆತೆ ನಿಕ್ಲೆ ಗೊತ್ತುಜಿ ಎಂಕ್ ಕಾಯಿ ಮುಂಚಿ ಪಾಡ್ದ್ ಒಂಚೂರು ತಾರಾಯಿ ಪಾಡ್ದ್ ಮಲ್ತೇನೆ ಬಾರಿ ಶೋಕ್ ಆಪುಂಡು ಇನಿ ನಮ್ಮ ಮೀಟರ್ಡ್ ಲತ್ತುದು ತೂಕ ತುಲೆ ಲತ್ತಂಡೆದ ಕುಡೀಗ್ ಪಸ್ದೇನೆ ಏತ್ ಉದ್ದ ಉಂಡು ಒಂದು 1 ಮೀಟರ್ ಇಜ್ಜಿ ಮಾತ್ರ ಯಾನ್ ಹೊರತುಯೆ ಸಿಕ್ಸ್ಟಿ ಉಂಡು 68 ಪಂಡ ಒಂಜಿ 3/4 ಮೀಟರ್ ದಾತು ಉದ್ದ ಉಂಡು ಮೀಟರ್ ಲತ್ತಂಡೆ ಪನ್ಪದುಲೆ ನಮ ಜಳತೆ ಮಲ್ತ್ ತೂಯಿನಿ ಒಂದು ಮಲ್ಲ ಆಯ್ತಿನಿ ಬೊಕ ಒಂದು ಪೂರ ಅರ್ಧ ಮೀಟರ್ ಅಂದ್ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ನನ್ನ ಮಸ್ತ್ ಲತ್ತಂಡೆ ಹಾಕಿನವರ ನೆತ್ತ ಕೈಪ್ ಮಲ್ತ್ ತೋಜಾವೆನ್ ಈತೆ ನಾಲೆತ್ತ ಒಂಜಿ ಪೊರ್ತುಗಿಯ ಉಂಡು ಎಂಕಲೆಗ್ ಉಂದೆತ ವಿಡಿಯೋ ಮಲ್ಪುಜಿ ಮಸ್ತ್ ಹಾಕಿನವರ ತೋಜಾವೆ 1/4 kg ದಾತ್ ರೇಷನ್ದ ಬೊಳ್ಳಂತರಿ ನನ ಇತ್ತಿತ್ತಿನಿ ಕೋಡೆ ಬಯ್ಯಡ್ ನನ ಇತ್ತಿತ್ತೇನ್ ಅರಿನ್ ಅಂಚನೆ ಒಂಜಿ ಗಡಿ ತಾರಾಯಿಲ ಪಿರೆದ್ದಿತ್ತೆ ಯಾನ್ ತಾರಾಯಿ ಚೂರು ಜಾಸ್ತಿ ಪಾಡ್ವೆ ನಿಕ್ ನೀನ್ ಇತ್ತೆ ಮಿಕ್ಸಿ ಜಾರ್ ಪಾಡೊನ್ಗ ತುಲೆ ಅರಿ ಪಾಡ್ದ್ ಆಂಡ್ ಇತ್ತೆ ತಾರಾಯಿ ಪಾಡ್ವೆ ನೆಕ್ ಯಾನ್ ಉಪ್ಪುದಾಲ ಪಾಡೊಂದಿಜ್ಜಿ ಅರಿ ತಾರಾಯಿ ಬೊಕ ಉಪ್ಪು ರುಚಿಗೆ ಏತ್ ಬೋಡ್ದುಲೆ ಆತ್ ಉಪ್ಪು ಪಾಡ್ದ್ ನೀನ್ ಸಣ್ಣ ಕಡೆವೆನ್ ಬೊಕ ಏನ್ ಕಪ್ಪ ರೊಟ್ಟಿದ ಬಂದ ಮಸ್ತ್ ಪೊರ್ತು ದೀವರೆಗ್ಲ ದೀಪುಜಿ ಅದಾಗದಾಗನೆ ಮಲ್ಪುನು ಇತ್ತೆ ಬಂದ ಕಡೆದು ರೆಡಿ ಆತುನು ಉಂದೆನೊಂಜಿ ತೂಪುಗು ಪಾಡೊನ್ವೆನ್ ಬೊಕ ವಾಹದ ಉಂಡು ಬಂದ ಪಂದ್ ತೋಜಾವೆ ತೂಪು ಪಾಡ್ದಾಯಿ ಬೊಕ ತುಲೆ ಮಸ್ತ್ ತೆಳು ಲತ್ ದಪ್ಪ ಲತ್ ಈ ಅದಕ್ಕು ಬಂದ ರೆಡಿ ಮಲ್ತುದು ದೀವೊಡು ಬಂದ ರೆಡಿ ಆತುನತೆ ಇಂಚಿಡ್ ಮಣ್ಣದ ಓಡುಡು ಯಾನ್ ಕಪ್ಪ ರೊಟ್ಟಿ ಮಲ್ಪೆ ಕೆಲವೆರ್ ಕರ್ಬದ ಇಟ್ಲ ಮಲ್ಪೆರ್ ಲಾಯ್ಕ್ ಆಪುಂಡು ಯಾನ್ ಬೊಂಬೈ ಡಿಪ್ಪನ ಕರ್ಬದ ಓಡುಡು ಮಲ್ತೊಂದಿತ್ತೆ ಶೋಕ ಆವೊಂದಿತ್ತುಂಡು ಇತ್ತೆ ಮಣ್ಣದ ಓಡುನ್ ಗ್ಯಾಸ್ಡ್ ಮಲ್ಪೆ ಯಾನ್ ಪಂಡೆತೆ ಪ್ರೀತಿ ಗುಜ್ರಾನ್ ಪನ್ಪಿನ ಆರೆ ಎಂಕ್ ಕಪ್ಪ ರೊಟ್ಟಿ ಮಲ್ತ್ ತೋಜಾಲೆ ಪಂದ್ ಕಮೆಂಟ್ ಮಲ್ತಿತ್ತೆರಂದ ಅಂಚ ಆರ್ ಗ್ಯಾಸ್ಡ್ ಮಲ್ಪುನ ದಿಕ್ಕೆಲ್ ಮಲ್ಪುನ ದಾಲ ಪಂತುಜೆರ್ ಯಾನ್ ಆಕ್ಚುಲಿ ದಿಕ್ಕೆಲ್ಡ್ ಕಾಂಡೆ ಕಾಂಡೆ ಮಲ್ಪರೆ ಪೋಪುಜಿ ಎಂಕ್ ಚೂರು ಸೈನೆಕ್ಸ್ ಪ್ರಾಬ್ಲಮ್ ಉಂಡು ಪುಗ್ಗೆ ಗಿಗ್ಗೆ ಆಂಡ ಬೊಕ ನಿದ ದಿನ ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಐಕೋಸ್ಕರ ಯಾನ್ ಗ್ಯಾಸ್ಡೆ ಮಲ್ತೆ ಗ್ಯಾಸ್ಡ್ಲ ಮಸ್ತ್ ಶೋಕ್ ಆಪುಂಡು ಫಸ್ಟ್ಡ್ ಬಂದ ಮೈತಾಯಿ ಬೊಕ ಸುತ್ತ ತುಲೆ ಒಂಜಿ ಹೋಲ್ ಲೆಕ್ಕ ಬುರುಂಡು ಐಟ್ ಬೊಕ್ಕ ಬಾಯಿ ಮುಚ್ಚಿಗ ನೆಕ್ ತೋಜುನತೆ ಕೈತಲ್ ತೋಜೊಂದುಲ್ಲೆ ಬಾಯಿ ಮುಚ್ಚಿದ್ ಕಪ್ಪ ರೊಟ್ಟಿ ಕಾಯರೆ ಬುಡ್ಕ
ಕಪ್ಪ ರೊಟ್ಟಿ ಕಾಯ್ದು ರೆಡಿ ಆತನು ನೀನು ಒಂಜಿ ಬಟ್ಟಲ್ಗೆ ಗೆತ್ತು ಪಾಡುಂಡೆ ತುಲೆ ಕಪ್ಪ ರೊಟ್ಟಿ ಸಾಫ್ಟ್ ಅದು ಭಾರಿ ಶೋಕ್ ಆಪುಂಡು. ಯಾನ್ ಜಾಸ್ತಿ ಪುರ್ತು ಬಂದೊಂದು ದೀಪುಜಿ ಕೆಲವೆರು ದುಮ್ಲಾನಿ ಕಡೆ ದೀಪೆರ್ ಅವು ಪುಳಿ ಆಪುಂಡು ಬೊಕ್ಕ ಅದಗದಗನೆ ಕಡೆದು ಮಲ್ಪುಂಡು ತಾರಾಯಿ ಮಾತ್ರ ಒಂಚೂರು ಜಾಸ್ತಿ ಪಾಡುವೆ ಅಂಚಾದ್ ಉಪ್ಪು ಪೂರ ಪಾಡೋಚಿ ತೂಲೆ ಕಪ್ಪ ರೊಟ್ಟಿ ಎಂಚ ಆತುಂಡು ಪಂದ್ ರುಚಿಲ ಶೋಕ್ ಆಪುಂಡು ತಾರಾಯಿ ಮಸ್ತ್ ಪಂಡ ಅಲೆ ಕರೆಂಟ್ ತಿಜಿ ಚೂಚೂರು ಕಪ್ಪ ಆತುಂಡು ಆತೆ ಬೊಕ್ಕ ನಡುಲ ಕಾಯ್ದುಂಡು ಕೈತಲ್ಡ್ ತೋಜಾಂದುಲ್ಲೆ ತುಲೆ ಅಂಚ ನನ್ನ ಒರಿದಿನ ಬಂದದಲ್ಲ ಕಪ್ಪ ರೊಟ್ಟಿ ಮೈತ್ ದೆತೊನ್ವೆ ತುಲೆ ಕಪ್ಪ ರೊಟ್ಟಿ ಮಲ್ತುದು ರೆಡಿ ಆತುಂಡು ಬಾರಿ ಶೋಕ್ ಆತುಂಡು ಮೀನ್ದ ಕೈಪುಗು ಕೊರಿದ ರಸಕ್ ಪೂರ ಬಾರಿ ಎಡ್ಡೆ ಆಪುಂಡು ಮುರ್ಕ ತಿನ್ರೆಗ್ ಇರೆಗೊಂದು ಇಷ್ಟ ಆದಿಪ್ಪುಂದೆನ್ವೆ ಯಾನ್ ಮಲ್ತಿನ ರೆಸಿಪಿ ಅಂಚನೆ ವಿಡಿಯೋ ತೂಯರಂದಾಂಡ ಕಮೆಂಟೆಡ್ ಪನ್ಲೆ ಅಂಚ ಎನ್ನಿತೆನ್ನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮಂದಿ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಬಂದು ಇಂತ ವಿಡಿಯೋ ನಿಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.